ದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕೆ ದಂಕದ ಪರ್ದೆ ದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಗುಲು ಒರುನು ಪಗಪುವೆರೆ ಯಾನ ಏನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗೊಪ್ಪುನ ಮಾತರೆಗಳು ಸೊಲ್ಮೆಲು ಸಂತೋಷ್ ಟು ಸ್ಟಾರ್ ರೈಸ್ ಭದ್ರಾವತಿ ಅರ್ಪಣೆ ಮಲ್ಪನ ಚಿತ್ರನ ಒಂದು ನಾಟಕ ಬಲೆ ಬುಲಿ ಬಲೆ ಸಲ್ ಮುಜತ್ತ ಈ ಸಂಚಿಕೆ ಕಲೆ ಮಾತಿರಲ್ಲ ಅರ್ತಿ ಪಿರ್ತಿ ದಾರಾಣಿಗೆದ ಓಡಾಡಿದುಕೊಂಡಲ್ಲಿ ಒಂಜಿ ಲೇಸಿಗೆ ಬಲ ದಿಂಜಾದರೆ ರೋಹನ್ ಕಾರ್ಪೊರೇಷನ್ ಅಂಚನೆ ಸನ್ ಪ್ರೀಮಿಯಂ ರಿಫಂಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಏಷ್ಯಾದ ನಂಬರ್ 1 ಪೇಂಟ್ ನಿಪ್ಪಾನ್ ಪೇಂಟ್ ಮರಿಗಿಲ್ದ ಸಾಕಾರ ಸುಮರ್ಜಂತ ಉಂಡು ಸತ್ಯನಾಥ್ ಸ್ಟೋರ್ ರೈ ಎಸ್ಟೇಟ್ ಅಂಚನೆ ಅಮೃತ್ ನೋನಿ ಓಷನ್ ಮಾರ್ಟ್ ಇಂಚಿನ ಮಾತ ಸಾಕಾರ ನೆನವರಿಕೆ ಮಲ್ತಂದ ಕಲೆಗಳ ಸೊಲ್ಮೆನ್ ಬನೊಂದು ವಿಶೇಷವಾದ ಹೇರಂಬ ಇಂಡಸ್ಟ್ರೀಸ್ ಮುಂಬೈದ ಕೂಳೂರು ಕನ್ಯಾನ ಸದಾಶಿವ ಶರ್ನಲ ಸಾಕಾರ ನಂಗೆ ವಿಶೇಷವಾದ ಒದಗದು ಬದ ನಾ ಮಾತ ಸಾಕಾರ ನೆನವರಿಕೆ ಮಲ್ತಂದು ಅಕಲಿಗೆ ಸೊಲ್ಮೆನ್ ಪನೊಂದು ಪಂತನು ಸುರ್ಮಲ್ ಚಿತ್ತನ ಈ ಪೊರ್ತುಡು ಪಂತ ಉಡುಂದನ ಈಗ ತೀರ್ಪು ಕೊಟ್ಟಿನ ಚಿತ್ತನ ಒಂಜಿ ಪುಣ್ಯಾದಿಗದ ಬೇಲೆ ಖಂಡಿತವಾದ್ಲ ನಡಪೊಡು ಸತ್ಯಗೂ ಸರಿಯಾದ ಧರ್ಮಗೂ ಸರಿಯಾದ ಕಲೆಕ್ ಬಿಲೆ ಕೊರ್ದು ಲತ್ತದು ತೂಂಕುದು ಅಜತದು ಪೆಜಿದು ತೀರ್ಪು ಕೊರ್ಪಿನ ಚಿತ್ತನ ಅವನ ಮಾಮಲ್ಲ ಜಬದಾರಿ ನೋಯಿಸೊಂದಿರು ತುಳು ರಂಗಭೂಮಿ ಸಿನಿಮಾ ಲೋಕದ ಪುಗಾರ್ತದ ರಡ್ಡು ಜಂಬಿದಾರಿಗಳು ಬಂಡಲ ದಪ್ಪ ಒಂದು ವಿಜಯ್ ಕುಮಾರ್ ಕೊಡಿಯಲ್ ಬಲಂಚನೆ ಡಾಕ್ಟರ್ ತಿಲಿಕೆದ ಬುಳ್ಳಿ ಲಯನ್ ದೇವದಾಸ್ ಕಾಪಿ ಕಾಡ್ರು ರಡ್ಡು ಜನಲ ನಿಕಲ ಮಾತೆರ ಪರವಾದ ಮೋಕೆದ ಉಡಾಳ್ಡಿ ಎದುಕೊಂಡೊಂದಿತ್ತೆ ಪಂತನು ಸುರಾಲ್ ಮುಂಚಿತನ ಪೊರ್ತುಡು ಕುಡೊಂಜಿ ನಮ್ಮ ತುಳು ರಂಗಭೂಮಿದ ಒಂಜಿ ಮಲ್ಲ ಕಲಾವಿದೆ ಆರ್ನ ಸೊರಕಿಯನನ್ನೇ ತೀಗಲಿಡು ಬಜಿಲ್ ಕೊಟ್ಟರೆ ಶುರುವಾಪುಡು ಚಾಪರ್ಕ ಕೂಟದ ಒಂಜಿ ಪೆರ್ಮೆದ ಕಲಾವಿದೆ ಇಡೀ ತುಳು ರಂಗಭೂಮಿನ ಒಂಜಿ ರೀತಿ ಗದ್ದಾದಿನ ಚಿತ್ತಿನ ಕುಡಂಜಿ ಅದ್ಭುತ ಕಲಾವಿದೆ ತಿಮ್ಮಪ್ಪ ಕುಲಾಲರನ್ನ ಮೊಟ್ಟುಗುಲರ್ ದದಿದರ ವೇದಿಕೆ ಬರೋಡು ಬಂದು ಕೇನೊಂದಲ್ಲ ಅರೆಗೆ ನಮ್ಮ ಮಾರುಕಟ್ಟೆ ವಿಭಾಗದ ಕುಡರಿ ಮುಖ್ಯಸ್ಥರಾಯನ ಚಿತ್ತಿನ ದೀಪಕ್ ಚಂದ್ರ ಮೇರು ಪೂರ್ಪದ ಗೊಂಚಿಲ್ ಕೊಡಿ ಎದ್ದುಕೊಂಡು ಬಂದು ಕೇಳ ಅಡಿಗೆ ಪೋಪಿನದು ಮುಂಜಿ ರಡ್ಡು ಪಾತ್ರ ಈ ಕಾರ್ಯಕ್ರಮದ ಬಗ್ಗೆ ಸುರುಕೇರಡ ಪಂಡೆ ಎನ್ನ ಗುರುಕುಲುಲ್ಲೇರು ಗುರುಕುಲ್ನ ಎದುರು ಏನು ಪಾತೆರ ಸರಿಯಾಪುಜಿ ಸೊರಣೆ ವರ್ಪುಜಿದುಲೆ ಇರ್ಬಂಡರು ಮಲ್ಲ ಸೊರತ್ತಾರಂದು ಉಂಡು ಒಂಜಿ ಎಡ್ಡೆ ವೇದಿಕೆ ಕಲಾವಿದರಿಗೆ ಒಂಜಿ ಅಕ್ಕಲಕ್ಕಲ್ನ ಅಭಿನಯ ತೊಚ್ಚಿ ಫೋನ್ ಹಂಚಿನಂಜಿ ವೇದಿಕೆ ಹೊಸ ಹೊಸ ಕಲಾವಿದರಿಗೆ ಪುಟ್ಟು ಹಂಚಿನಂಜಿ ವೇದಿಕೆ ಅಂತ ತಯಾರು ಮಂತನಂಚಿನ ಈ ನಿಖಲ ತಂಡಗು ಮಾತೆರೆಗಳೇನು ಸ್ವಲ್ಪ ಸಂದ ಒಂದಲೆ ಎತ್ತೆ ಪಾತೆರೆ ಆಪುಜಂಗೆ ದಯಮಲ್ತದೆ ಸಾರಿ ಸೊಲ್ಮೇಲು ಆ ರಡ್ಡೇ ಶಬ್ದ ಯಾವುದು ಆಯ್ತು ಸೊರಟಿ ಅದು ದುನ್ನ ಬಣ್ಣ ಐತನಂದು ದದಿದಿರ ವಿಶೇಷವಾದ ಭಿನ್ನದಿಗೆದ ಪೀಟೋಡು ಕುಲ್ಲೋಡು ಬಂದು ಕೇನೊಂದಲೆ ಪಂತನು ಸುರ್ಮಾಲ್ಪನ ಚಿತ್ತಿನ ಪುರ್ತಿತ್ತೆ ಕಲಕ ಜಪ್ಪರಲ್ಲಿ ಭಾವನಾ ಕಲಾವಿದರು ಉಡುಪಿ ಸಂಗತಿದಾದ ಅಂದ ಬಂಡ ಅಮಲು ಪದಾರ್ಥ ಡ್ರಗ್ಸ್ದ ವಿಚಾರವನ್ನು ಪತ್ತೊಂದೊಗ್ಲು ಬರೋದಿಲ್ಲ ಎಂಚ ಆ ಡ್ರಗ್ಸ್ದ ವಿಚಾರ ಒಡೆಗಬಹುದು ಎತ್ತುಂಡು ದಾತ ಕಥೆ ಪನ್ನೇನು ತೂಕ ಎದುಕೊನ್ಗ ಇಕ್ಕೈ ತಾಟಿದ ಸೊರಟ್ಟು ಭಾವನಾ ಕಲಾವಿದರು ಉಡುಪಿದ ಕಲಾ ಬಾಲೆ ಇಂದ ಉಲೆ ಇದಿಲ್ಲ ಒಂದೇನು ಫ್ರೆಶ್ ಅಪ್ ಆದ ಬಾಲೆ ಸರ್ಕುಲ್ಲೆ ಅಮ್ಮ ಉಂದೀರ್ನ ಮಗಳಿಗೆ ರಡ್ನೆ ಜನ್ಮ ನನ್ನ ಈರಲ್ಲಿನ ಏತೆಡ್ಡೆಡ್ ತೂವಂಬರ ಆತ್ ಬೇಗಾಲ್ ನಾರ್ಮಲ್ ಲೈಫು ಬರ್ಬೋದು ನನ್ನ ಏರಿಗೆ ಜವಾಬ್ದಾರಿ ಮಸ್ತ್ ಜಾಸ್ತಿ ಹತ್ತು ನನ್ನದಾದ ಎಡ್ಡೆ ಮಲ್ತು ತೂಪಿನಿ ಸರ್ ಆಸ್ಪತ್ರೆದ ಬಿಲ್ 3 ಲಕ್ಷ ಇರೋ ಸಾರ್ ಆತನ್ ಇದನ್ನೇಟ 6 ಲಕ್ಷ ಖರ್ಚಾತಂಡು ಮಿಡಲ್ ಕ್ಲಾಸ್ದ ಜನಕ್ಕುಲ್ ಸರ್ ಎಂಕುಲ್ ಅಲ್ಲ ಭವಿಷ್ಯಗೋಸ್ಕರ ಈತ್ ಮತ ಕಾಸು ಮಲ್ದೀತೀನಿ ಜವಾಬ್ದಾರಿ ಇತ್ತಿನ ಐಟತ ಇದೇನು ಮತ ಮಲ್ದೀನಿ ಅಯ್ಯೋ ಖಂಡಿತಮ್ಮ ಅಲ್ಲೇನು ತೂವ ನನಗೆ ಗೊತ್ತಾಪುಂಡು ಈರಲ್ಲೇನು ಏತ್ ಎಡ್ಡೆಡ್ ತೂ ತರ್ಬಂಟು ಹಿಂಗೇತೆ ಬಂಗ ಇಪ್ಪಡು ಸರ್ ಎನ್ನ ಬಾಲಿಗ್ ಬಂಗ ಪಂಡ ದಾದ ಬಂದೆ ಗೊತ್ತು ಜಿ ಮೈತ ಬೆಗರ್ ದೊಟ್ಟುಗು ನೆತ್ತಿರ್ಲ ಆಜುನಾತ್ ಬೆಂದು ಸಾಂಕಿ ನೈಕ್ ಇತ್ತೆ ಮೋಲ್ ಸಮಾಜಡು ತರೆ ತಗ್ಗವಲಕ ಮಲ್ತು ಪಾಡಿಯೋನು ಅಯ್ಯೋ ಅಮ್ಮ ದಾದನೋಜಿ ಹಾಳುಗಳಿಗೆ ಡ್ರಗ್ಸ್ದ ಬಲೆಕ್ ಬುರಿಯೋರು
ಆ ಪೊರ್ತುಡು ಆ ಜೋಕುಲ್ನ ಮನಸ್ಥಿತಿ ಅಂಚಪ್ಪುಣಮ್ಮ ಅಗಲ್ ಬೋರ್ಡು ಪಂಡ್ದಾಂಡ ಲೈಟ್ ಪಿದೈ ಬರ್ರೆಗೆ ಆವಂದೆ ಒದ್ದಾಡುವೇರು ಅಂಚಿನ ಜೋಕ್ಲ ನಾನು ಲೆತ್ತೊಂದು ಬರ್ತದೆ ಕೌನ್ಸಿಲಿಂಗ್ ಮಲ್ತದೆ ಅಗಲ ನೈಟ್ ಪಿದೈ ದಾದ ಹಾಳುಗಳಿಗೆನ ದಾದ ಮನಸ್ಥಿತಿಯ ಈರ್ ದಾದ ಪರ್ ಬಂದೆ ಹಿಂಗೆ ಅರ್ಥ ಪೂಜಿ ಸರ್ ಎನ್ನ ಮಗಲು ಎಟ್ಟು ಕಲ್ಪೋಡು ಬಂದು ಮಲ್ಲ ಕಾಲೇಜ್ ಪಾಡಿಯೇ ಅಲ್ಪ ಅಲ್ಪ ಜೋಕುಲ್ನ ಎದುರುಡು ಮೂಲ ಬಂಗದ ಅಲ್ಪಂದು ಗೊತ್ತಾವರಿ ಬಲ್ಲಿ ಬಂದು ಅಲ್ಲಿ ಕೇಂಡಿನ ಮಾತದ ಎತ್ತುಕೊರಿಯೇ ಮೊಬೈಲ್ ಡ್ರೆಸ್ ಖರ್ಚಿಗೆ ಕೇರಿನ ಆತ ಕಾಸು ಇತ್ತದ ಪೇರೆಂಟ್ಸ್ ಮಲ್ಪುನ ಮಲ್ಲ ತಪ್ಪು ಉಂದುವೆ ಜೋಕುಲು ಕೇನ್ಯಾತ್ ಖರ್ಚಿಗೆ ಕಾಸು ಕೊರ್ಪಾರ ಆಡ ಕೊರ್ತಿನ ಕಾಸು ಒಯ್ಕ ಖರ್ಚು ಮಲ್ತೊಂದುಲ್ಲೇರ್ ಬಂದು ಕೇನ್ನಾತ್ ಪುರ್ಸೋತು ನಿಗಳ್ಳೆಜ್ಜಾಂಡ ಕಾಸು ದೊಟ್ಟುಗುವಂತ ಟೈಮ್ ಕೊಡ್ತಾರಡ ಇನ್ನು ಇರ್ನ ಮಗಲ್ ಇಂಚ ಆಪು ಜೊಲುತ್ತಾನೆ ಈರ್ ಪಂಡಿನ ಕರೆಕ್ಟ್ ಸರ್ ಅಮ್ಮೆ ದಾಂತಿನ ಬಾಲೆನು 25 ವರ್ಷದ ಇಂಚ ತಾಂಕೊಡು ಬಂದಾಂಡ ರಾತ್ರಿ ಪಗೆಲು ಯಾನ್ ಬೆನೊಂದುಲ್ಲೆ ಒಂದು ಪೂರ ಮಲೆಗೆ ಅರ್ಥ ಆಪುಂಡ ಅಮ್ಮ ಜೋಕ್ಲೆಗ್ ನಮ್ಮ ಏತ್ ಟೈಮ್ ಕೊರ್ಪ ಪನ್ಪಿನ ಮುಖ್ಯ ಅತ್ ಕೊರ್ಪಿನ ಟೈಮುನು ಎಂಚ ಕೊರೊಂದುಲ್ಲ ಪನ್ಪಿನ ಮುಖ್ಯ ಆಪುಂಡು ಈರ್ ಈತ್ ಬಂಗ ಬರ್ಪಿನ ಈತ್ ಮಾತ ಮಲ್ಪುನ ಒಂಜಿ ದಿನ ಇರ್ನ ಮಗಳಡೆ ಬಂತಾರ ಇರ್ನ ಮಗಳಡೆ ಈರ್ ಮನಸ್ಸು ಬುಡ್ಪದು ಹೊರಾಂಡಲ ಪಾತಿರ್ದಾರಮ್ಮ ಇಜ್ಜತ ಜೋಕುಲ್ ಮಲ್ಲ ಒಂದು ಬಂದಾಗ ಖಾಲಿ ಪೇರೆಂಟ್ಸ್ ಮಾತ್ರ ಆಪಿನತ್ತೆ ಕೆಲವು ಸರಿ ದೋಸ್ತಿ ಮೆಗ್ಗೆ ಪಲಯೆ ಮಾತಲಾವಡಾಪುನಮ್ಮ ಅಮ್ಮ ಯಾನ್ ಈರಲ್ಲೇನು ಬುಲೆಪದಿನ ರೀತಿ ಸಮಯಜಿ ಪನ್ಪಿನತ್ತೆ ಇತ್ತದ ನಮ್ಮ ಯಾಂತ್ರೀಕೃತ ಬದುಕಡು ಮನುಷ್ಯನ ನಡುತ್ತ ಸಂಬಂಧದ ಸೂಕ್ಷ್ಮತೆಲ್ ಕಡಿಮೆ ಆಗೊಂದಿಲ್ಲ ದುಂಬು ಜೋಕ್ಲೆನ ಮೋಣೆ ತೂವನಗನೆ ಅಪ್ಪೆಮ್ಮೆ ದಾದ ಆತನು ಬಂದು ಬಂದೊಂದುತ್ತೇರು ಇತ್ತೆ ಡಾಕ್ಟರ್ ಪಂಡಿ ಬೊಕ್ಕನೆ ದಾದ ಆತನು ಬಂದು ಗೊತ್ತಾಪುಂಡು ಮನುಷ್ಯ ವಿದ್ಯಾವಂತೆ ಆಯ್ಲಕ್ಕ ಆಯ್ನ ನಡುತ್ತ ಭಾವನೆದ ಸೈಯೊಂದಿಲ್ಲಮ್ಮ ಈರ್ ಪಂಡಿನ ಪೂರ ಸಮಸ ಎನ್ನಂಚಿನ ಅಪ್ಪೆಮ್ಮೆಲು ಜೋಕುಲೆಗು ಮೋಕೆ ತೋಚ್ಪವನು ಪಂಡ ಜೋಕುಲ್ ಪಂಡಿನ ಪೂರ ದೆತ್ತು ಕೊರ್ಪಿನ ಜೋಕುಲೇನು ಸುಕೋಟು ತೂವಂಪಿನ ಜೋಕುಲೇನು ಪೊರ್ಲುಡು ತಾಂಕರೆಗಾದು ಎಂಕಲಿನ ಭಾವನೆಲಿನ ಪೂರ ಯಾವ ಸೈಬ ಬಂದೆ ಗೊತ್ತಾ ಪೂಜಿ ಎಂಕಲ್ಲ ಕನ ಎಂಕಲ್ಲ ಆಸೆ ಒಂದಿನ ಪೂರ ಬಲಿ ಕೊರ್ಪ ಈದ್ ಮಾತ ಮಾತದಲ್ಲ ನಾಲ್ ಪಾತ್ರ ನೆರೆದು ತೂಲೆಗೆ ಜೋಕುಲೆಗ್ ಇಟ್ಟದ ಲೈಫ್ ಸ್ಟೈಲ್ ನಿಕಲೆಗೆ ಅರ್ಥ ಪೂಜಿ ಪನ್ಪೇರು ಈ ಲೈಫ್ ಸ್ಟೈಲ್ಗೋಸ್ಕರ ಎಂಕಲ್ನ ಲೈಫ್ನೇ ಬಲಿ ಕೊರ್ಪ ಒಂದು ಮೂರು ದಾಯಿಕ್ ಸರ್ ಹಾಕಲು ಅರ್ಥ ಮಲ್ತೊಂಬಿಜೇರು ಅಮ್ಮ ಅಮ್ಮ ಎನ್ನನ್ನು ಮಾಫ್ ಮಲ್ಪಲಮ್ಮ ಸರ ಎಂಕ ಎಡ್ಮ ಗಂಟೆದ ಬೇಲೆಗ್ ಎಂಕ ತಿಕ್ಕುನು 500 ರೂಪಾಯಿ ಸರ್ ಎಂದ ಬಾಲೆಗ್ ಕಾಸು ಕಮ್ಮಿ ಆಪುಂಡು ಬಂದು ಯಾನು 12 ಗಂಟೆ ಬೇಲೆ ಪೋಪೆ ಸರ್ 12 ಗಂಟೆಗೆ ಬೇಲೆ ಪೋಪೆ ಒಂದೇನು ಮಾತಾಕೊಲ್ ಕೇಂದ್ರ ಆ ಬೇಲೆ ಡಾಪಿನ ಮೈ ಕೈ ಬೇನೆ ಸಾಕು ಒಂದೇನು ಪೂರ ಮಕ್ಕಳು ಅರ್ಥ ಮಲ್ತೊಂಬಿಜೇರು ಸರ್ ಏನು ತಪ್ಪಂಡಮ್ಮ ಈ ಜನಕ್ಲೆನ ತೋರ್ಪಟಿಕದ ಪ್ರೀತಿ ದೇರು ಇನ್ನ ನಿಷ್ಕಾಮಶ ಪ್ರೀತಿ ದಾದ ಬಂದಿಂಗ ಅರ್ಥ ಜಮ್ಮ ಈರೆಂಗೋಸ್ಕರ ಈತ ಭಂಗ ಬರೋದಿಲ್ಲ ನಿಂಡ ದಾಯಗಮ್ಮ ಒಂಚಿದ್ದೀನಲ್ಲ ಪಂಚು ಜರು ಅಮ್ಮ ಎನ್ನ ಫ್ರೆಂಡ್ಸ್ ನಗಲ್ ಎದುರುಡು ಈರೆ ನನ್ನ ಅಮ್ಮ ಪಂಡ್ರಿಗೆ ನಾಚಿಕೆ ಹಾಪುಂಡು ಪನ್ನಾಗ ನಿಕ್ಕೋಸ್ಕರ ಬೆಂದದು ಯಾನ್ ಇಂಚ ಆತಿರಿ ಬಂದು ದಾಯಗಮ್ಮ ಒಂಚಿದ್ದೀನಲ್ಲ ಪಂಚು ಜರಡ ಇರು ನೆರ್ಪರು ಇರು ಜೋರುಲ್ಲರು ಬಂದು ಇತ್ತಿನ ಫ್ರೆಂಡ್ಸ್ ನಗಳೊಟ್ಟು ಮಾತ್ರ ಸೇರ್ದು ಬೊಚ್ಚಾಂದಿನ ಬುದ್ಧಿ ಕಲ್ತದು ಈ ಡ್ರಗ್ಸದ ಚಟಕು ಪೂರಿ ಅಮ್ಮ ಈ
ಪಿದೈದ ರಂಗ್ ರಂಗದ ಬದುಕಡು ಮುರ್ಕುದು ಪೋದು ಐದು ಪಿದಯೇ ಬರ್ರೆಗಾತು ಜಮ್ಮ ಇರಡ ಪೂರ ವಿಷಯ ಪರಂದಿತ್ತಿನಿ ನಾನು ಇರಡ್ದು ಯಾಪ ಈತು ದೂರ ಪೋಯ ಬಂದು ಎಂಗ ಗೊತ್ತು ಜಮ್ಮ ನನ್ನ ಇರ್ನ ನಂಬಿಕೆನೆ ಅನ್ನ ಹಾಳು ಮಲ್ಪು ಜಮ್ಮ ನನಗೆ ಎನ್ನೆಲ್ಲ ಮಾಪು ಮಲ್ಪಲ ಮಗ ಎನ್ನೆಲ್ಲ ಮಸ್ತ್ ತಪ್ಪಾತಡು ತುಯರಮ್ಮ ನಿಗಲ ನಡುಟು ದಾಲ ಸಮಸ್ಯೆ ನೆತ್ತಿಜೆ ಈ ಅನ್ಯೋನ್ಯತದ ಕೊರತೆ ಇತ್ತಿನಾತೆ ನನ್ನ ಏರು ಸರಿ ಏರು ತಪ್ಪು ಬಂದು ಚರ್ಚೆ ಮಲ್ಪನಾಗ್ತದೆ ಆ ತಪ್ಪು ಕೂಡ ರಾವಂದಿಲಕ ತೂಪಿನ ನಮ್ಮ ಬೇಲೆ ಬೊಕ ಅಮ್ಮ ಈ ಜೋಕುಲು ಡ್ರಗ್ಸ್ದ ಬಲೆಗೆ ಬುರ್ರೆಗ್ ಮಾದಕ ದ್ರವ್ಯ ವ್ಯಸನಿಲ ಅವೆರೆಗ್ ಮಸ್ತ್ ಕಾರಣ ಉಂಟಮ್ಮ ಒಂಜಿ ಈ ಜೋಕುಲ ನಡುಟುಪ್ಪುನ ಕೆಟ್ಟ ಕುತೂಹಲ ಹೊರ ಡ್ರಗ್ಸ್ ಒಯ್ತು ತುಂಡ ಸಿಗರೇಟ್ ಒಯ್ತು ತುಂಡ ಪರ್ದು ತುಂಡ ದಾದಾಪುಣ ಪಂಪಿನ ಕುತೂಹಲಟು ಹೆಚ್ಚಿನ ಜೋಕುಲೈಕ್ ಬಲಿಯಾಪೇರು ಬೊಕ 4 ಜನ ಜವಣಿರ ಸೇನ್ನಲ್ಪ ಒರಿ ಪರನ್ನ ಎತ್ತೆಡ ಅಲ್ಲ ಆಪುಜ್ಯ ಪರಿಯ ಒಯ್ಪ ಬಂದು ಜೋಕುಲೆ ಕಲ್ಪವಿರತೆ ಅವಲ ಒಂಜಿ ಮುಖ್ಯ ಕಾರಣ ಬೊಕ ಈ ಎಲ್ಲಿಯ ಜೋಕುಲ್ ಪರ್ಪಿನ ಜ್ಯೂಸುಡು ತಿನ್ಪಿನ ತಿಂಡಿಡು ಚಾಕ್ಲೇಟೆಡ್ ಮಾದಕ ದ್ರವ್ಯ ಬೆರಕೆ ಮಲ್ತದು ಆಗಲೇನು ಚಟೋಕು 100 ಪಾವ್ನ ಕೆಟ್ಟ ಸಮಾಜೋಡು ನಮ್ಮ ಉಲ್ಲಮ್ಮ ಆತ ಕೆಲವರು ಬಿಸ್ನೆಸ್ ಲಾಸ್ ಆಂಡು ಪಣದು ಕಾಸು ಇಜ್ಜಿ ಪಣದು ಲವ್ ಫೈಲ್ಯೂರ್ ಆಂಡು ಪಣದು ಇಂಚಿನ ನಾನಾ ಕಾರಣಗೂ ಮಾದಕ ದ್ರವ್ಯದ ವ್ಯಸನಿಲಾಪೇರು ಹಣ ಐಟು ಸಿಕ್ಕುನ ಪರಿಹಾರ ಆಗಲೆಗೆ ಒಂಜಿ ಕ್ಷಣಕ್ಕೂ ಮಾತ್ರ ಬೊಕ ಜೀವಮಾನ ಇಡೀ ಐಟ್ ಸಫರ್ ಅಪೇರಾಗಲ ಅಮ್ಮ ನಮ್ಮ ಮಾತೆರ್ಲ ಒಟ್ಟಾದ ಸಮಾಜನು ಮಾದಕ ವ್ಯಸನ ಹೊಡೆದು ಮುಕ್ತ ಮಲ್ಪೊಡಮ್ಮ ಐಕೋ ನಿಗಲ ಮಾತ ಎಂಕ ಸಹಕಾರ ಬೋಡು ಅಮ್ಮ ಬೊಕೊಂಜಿ ವಿಷಯ ಇರ್ನ ಮಗಲ್ ನಾರ್ಮಲ್ ಅದು ತೋಜುನು ಮಾತ್ರ ನನ್ನಲ್ಲಿ ಅಬಿಡ್ದು ಕಂಪ್ಲೀಟ್ ಬಿದೈ ಬೈಜು ಆಯ್ನ ತೀರು ಅಲ್ನೊಟ್ಟು ಗುಪ್ಪೇರೆ ಪ್ರಯತ್ನ ಮಲ್ಪಲೆ ಕಂಪ್ಲೀಟ್ ಆದ ಸಮ ಅಪ್ಪಲಮ್ಮ ನಾನು ಬರ್ಪೆ ಅಮ್ಮ ಹಾ ವಿಷ್ಮಾ ಹಾ ಸರ್ ಒಂದಿರೆಗೆ ತಿಗದಿನ ಹೊಸ ಲೈಫ್ ಯಾನಿರಿಗೆ ಈತ ಹೆಲ್ಪ್ ಮಲ್ತ್ನೇಕ್ ಯಾನ್ ಕೇಂಡಿನ ಒಂಜಿ ಕಿಂಜ ಹೆಲ್ಪ್ ಖಂಡಿತ ಸರ್ ಜಾಗ್ರತೆ ಮಲ್ಪ್ಲೆ ಬರ್ಪೆ ಅಮ್ಮ ಭಲೆ ಅಮ್ಮ ಡಾಕ್ಟ್ರು ನಿನ್ನನ್ನು ಒರ್ತಿನೇ ಬಿಡ್ದು ಪೋರೆ ಬಲ್ಲಿ ಬಂತೇರು ಇನ್ನ ಅಂಡಲೆನ್ನ ಬೇಲೆ ಗೊತ್ತುಂಡತ ಬಾಲೆ ಹೆಂಗೆ ಅರ್ಥ ಆಪುಣಮ್ಮ ಈತ ಮಾತಾದ್ಲೆ ಅನ್ನಿದನ್ನ ಅರ್ಥ ಮಲ್ತೊಂಜಿಡೆ ಎಂಚ ಪನ್ಲೆ ಇರ್ಬೋದು ಬಲೆ ದಾಲ ಟೆನ್ಷನ್ ಮಲ್ಪೋಚಾವೆ ತದಂಡಲ ಬೋಡಂಡ ಏನ್ ಫೋನ್ ಮಲ್ಪಲೆ ಸರಿ ಅಮ್ಮ ಅಂದ ಅಲ್ಪ ನುಪ್ಪು ದೀತೆ ಅಂದ ಸಾರ್ಲ ಉಂಡು ಮನಸ್ ಮಲ್ಪಲವಾ ಇರ್ಬೋದು వచ్చి ಯಾನ್ ಹುಷಾರಿಲ್ಲ ಬರ್ಪ ಫೋನ್ ಮಲ್ಪು ಹಾವು ಅಮ್ಮ ಬೇಗ ಬಲೆ ಇರು ಹಾವು
ಒಂದಿಜ್ಜಿ హలో హలో ಓಲುಲ್ಲೈ ಎಂಕಿತ್ತನೆ ಬೋಡು ಯಾನಿಲ್ಲಡುಲ್ಲೆ ಪ್ಲೀಸ್ ಬೇಗ ಬಲ ಎನ್ನ ಒಂದಿಜ್ಜಿ ಫೈನಲಿ ಎನ್ನ ಬೇಬಿಗೆ ಎನ್ನ ನೆನಪಾನತ ಮಸ್ತ್ ಸಮಯ ನಿಕ್ಕೆ ನೆನಪಾನತ ಮೂಜಿ ತಿಂಗಳು ದಿಂಚಿನ ತೂಂದೆ ಎಂಕ್ ಮರಲ್ಲೇ ಬತ್ತದಿತ್ತು ನಿನ್ನ ಪಾತ್ರೆಗೆ ಎಂಕ ಪುರ್ಸೋದಿಜ್ಜಿ ಎಂಕ ಬೋರ್ಡು ಕೊರು ಪ್ಲೀಸ್ ನಾ ಕೊರು ಆತು ಸುಲಭ ಬಡ ಒಬ್ಬರ ಬರ್ರೆ ಆಪುಡ ಐಕ್ಲ ಒಂಜಿ ವ್ಯಾಲಿ ಬಂದಿದ್ದ ಬೇಬಿ ಕೊರು ಕೊರು ದಮ್ಮಯ್ಯ ಕೊರು ದಮ್ಮಯ್ಯ ನಿನ್ನ ಕಾರು ಬರುವೆ ಕೊರು ಎಂಕ ಒಂದಿಜ್ಜಿ ಎನ್ನ ಈ ಲೋಕೊಡು ಕಾಸು ಮಾತ್ರ ಬೆಲೆ ಆ ಬೆಲೆ ಕೊರು ಒಂದೆಂತೆತ್ತು ಕಾಸು ನಿಕ್ಕ ಕಾಸು ಬೋಡತ್ತಾ ಕಾಸು ಏನಡ ಇತ್ತ ಕಾಸಿಜ್ಜಿ ಅಮ್ಮ ಕಾಸಿದ್ದು ಪೋತು ಜನ್ ಇನ್ನು ಒಂಚಿ ದಿನ ಹೆಂಗ ಕೊರ್ಲ ಕಾಸಿನಕ್ಕೆ ಹಂಗೆ ಕೊಡೋರು ಕೊರ್ಪೆ ಎನ್ನ ಈ ಪ್ರಪಂಚ ಕಾಸುತ್ತಿನ ಮಾತ್ರ ಬೆಲೆ ಎನ್ನ ಈ ಬೇಲೆನು ಎನ್ನ ಹುಡುಕನ ಕೂಡ ಮಲ್ಪೋನೆ ಅಂಡ ಇನಿ ಇನಿ ಯಾನಾದೆ ನಿನ್ನ ಗಿಲ್ಲ ಬಾಕಿಲ್ ಬೈದ ಬಂದ ಈ ಅಂದಾಜು ಮಲ್ಪು ಎಂಕು ಬೋಡುತ್ತೀನಿ ಕಾಸತ್ತು ಎಂಕು ಬೋಡುತ್ತೀನಿ ಜಾಗ್ರತೆ ಮಲ್ತಾನು ನಂಗೆ ಕೆರೆದು ಬಾಡ್ರೆಗುಂಟು ಅವು ನಿನ್ನ ಅರ್ಧ ಸಾಧ್ಯ ಅಜ್ಜಿ ಏನನ್ನು ಕೆರೆದು ಮಾಡು ಮೂಜಿ ವರ್ಷದಿಂದ ನಿನ್ನ ಬೇರೆಯ ಬೂರಂದುತ್ತೆ ನಿನ್ನನು ಡ್ರಗ್ಸದ ಚಟ ಬತ್ಲಕ್ಕ ಮೋಸೋಡು ಮಾಡುತ್ತೆ ಇನಿ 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 ಎಂಕಿ ಬೋರ್ಡು ದಾ ಬಲ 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 ಏನನ್ನು ನಿನ್ನ ನಿನ್ನ ಕೈ ಅರಾದು ಬತ್ತು ಬಲ ಎಂಕೆ ಎಂಕೆ ಹಾಕಿರದೆ ನೀನು ಕೈ ನಿನ್ನ ಬಲೆಗೆ ಯಾನ್ ಬೋರ್ದಿನತ್ತು ಎನ್ನ ಬಲೆಗೆ ಈ ಬೋರ್ದಿನಿ ನಿನ್ನನ್ನು ಹ್ಯಾಂಡ್ಸ್ ಅಪ್ ನಂಬೆ ನನ್ನ ಅರ್ಧ ಪಕ್ಕ ನಿನ್ನ ಗೊಬ್ಬು ನಡಪುಜಿ ಇನ್ನು ಎನ್ನ ಕೈಟ್ ರೆಡ್ ಅಂಡ್ ಹತ್ತಿಕ್ಕದು ಬುರಿಯಾಯಿ ಕಾರಿ ನಮ್ಮ ಮೂಜಿ ವರ್ಷಡಿಂಚಿ ನಿನ್ನ ಬೆರಿಯೇ ಬುಡ್ದಿತ್ತೆ ಆಂಡ ನಿನ್ನ ಪೊಲಿಟಿಕಲ್ ಪವರು ದುಡ್ಡುದ ಪವರುಡು ಬಚ್ಚ ಒಂದಿತ್ತ ನಿನ್ನ ಮತ್ತೆ ಏತ್ ಕೇಸ್ ಬುಂಡಲ ತತ್ತದು ಪೋಂದಿತ್ತ ಆಂಡ ಹಿನಿ ಹಿನಿ ಎಂಕುಲು ಪಾಟ್ನ ಬಲೆಕು ಸರಿಯಾಯಿನ ಸಾಕ್ಷಿ ಸಮೇತ ತಿಕ್ಕದು ಬುರಿ ಅಂಬ ಮುಚ್ಚಿಮೆ ಬಾಯಿ ಮೇಡಮ್ ಥ್ಯಾಂಕ್ಸ್ ಮೇಡಮ್ ಹೀರ್ ಗಟ್ಟಿ ಮನಸ್ಸು ಮಲ್ತದು ಇಮ್ಮನ ವಿರುದ್ಧ ಒಂದಿನ ಏಟಾದು ಹಿಮ್ಮನಕ್ಕಿನಿ ಪತ್ತರಿಗಾಡು ಹೀರ್ ಮಲ್ತಿನ ಒಂಜಿ ಬೇಲಾಡು ಸುರಾದು ಏತೋ ಜವನರು ತಾದಿ ತಪ್ಪನ ತತ್ತನು ಏತೋ ಜವನರ ಲೈಫ್ ಉಳಿನು ಮೇಡಮ್ ಒಂದೊಂಜಿ ಮಾತೆರೆಗಳ ಉದಾಹರಣೆ ಅವಡು ಡ್ರಗ್ಸ್ ಪಂಪಿನ ಒಟಾರ ಅಡಿತ್ತನ ಅವೇ ನೆಂಕ್ಲಿ ಯಾಪೋಗ್ಲ ದೆಂಗಾದಿಯವರ ಬೆಲೆ
ದೆಂಗದ ದಿನ ಕಡೆ ಕೊಂಜಿ ದಿನ ಅವು ನಮ್ಮೆಲ್ಲಗೆ ಬತ್ತೆ ಬೂರುಂಡು ಡ್ರಗ್ಸ್ ಪನ್ಪಿನವು ಊರ ಕೊಡಿಟ್ಲುಂಡು ನಮ್ಮ ಒಟ್ಟಾರಡು ಇಂಚಿತ್ತಿನ ಅನೈತಿಕ ಸಂಬಂಧ ಆವೊಂದುಂಟು ಪಂಡು ದಾಂಡ ನಿಕ್ಲು ಮಾತೆರ್ಲು ಒಟ್ಟದು ಇಲೇಖಗೆ ತೆರಿಪಾಲೆ ಇಲಾಖೆದಾಗಲು ನಿಗಲಿಗೆ ಹೆಲ್ಪ್ ಮಲ್ಪೇರು ಸಾರ್ವಜನಿಕರು ಪೊಲೀಸ್ ಇಲಾಖೆದೊಟ್ಟು ಒಂಜಾಯಡ ಮಾತ್ರ ಇಂಚಿತ್ತಿನ ಡ್ರಗ್ಸ್ನು ಮೂಲ ಸಮತ ದಕ್ಕರಾಬಿಡು ನಮ್ಮ ಮಾತೆರ್ಲು ಒಟ್ಟಾದು ನಶೆ ಮುಕ್ತ ಸಮಾಜ ಮಲ್ಪರಿಗೂ ಹೋರಾಟ ಮಲ್ಪಡು ನಮ್ಮ ಬಲ ದಾನಮೆ ತೂಪಿನಿ ನೋಡಪ್ಪು ಥ್ಯಾಂಕ್ ಯು ಮೇಡಮ್ ಮಸ್ತ್ ಉಪಕಾರ ಅಂಡಿರಿಡ ಭಾವನಾ ಕಲಾವಿದರು ಉಡುಪಿ ತೀರ್ಪುಗೆ ನಡೆದು ಮಂಜು ಪುದರ್ಪನಲ್ಲೇ ಮಧುಕರ್ ಕಟ್ಪಾಡಿ, ದೀಕ್ಷಾ ಬ್ರಹ್ಮಾವರ, ಮಿಶ್ಮಾ ಮಣಿಪಾಲ್, ಕೀರ್ತಿ ಬೆಂಗ್ರೆ, ಮಂಜು ಗುಂಜೂರು, ನೂತನ್ ಕುಮಾರ್. ತೀರ್ಪುಗನ್ಗ ಸುರದು ವಿಜಯಣ್ಣರ್ದು. ನಮಸ್ಕಾರ ಭಾವನಾ ಕಲಾವಿದರಿಗೆ. ನೂತನ್ ಕುಮಾರ್ ಲಾಸ್ಟ್ ದಾರ್ ಸ್ಕ್ರಿಪ್ಟ್ ಏರು ಮಲ್ತೀನಿ ಹೀರೇ ಮಲ್ತೀನಿ. ಓಕೆ ಓಕೆ ಇರಾಗ ಎಡ್ಡೆ ಡೈಲಾಗ್ ಬರೀತಾರೆ ಇರ್ನ ಡೈಲಾಗ್ ಪೂರ ಬರೀತಿನ ಶೋಕ್ ಉಂಟು. ಡೈಲಾಗ್ಸ್ ಪೂರ ಸೂಕ್ಷ್ಮತೆ ಎರಡು ಮೂಜಿ ವಿಷಯ ಇತ್ತಿನ ಭಾವನೆದ ಬಗ್ಗೆ ಬಂಡರ ಐದು ಬೊಕ್ಕ ಅಪ್ಪೆ ಮಗಲ ನಾಟು ಕಮ್ಯುನಿಕೇಷನ್ ಗ್ಯಾಪ್ ಅವು ಇತ್ತನ ಇಂಚಿನ ಆಪುಂಡು ಪೂರ ಎಡ್ಡೆ ಒಂಜಿ ಡೈಲಾಗ್ಲ ವೇಸ್ಟ್ ಇಜ್ಜಿ ಪೂರ ಡೈಲಾಗ್ಲ ಸೂಪರ್ ಉಂಡು. ಒಂಜಿ ಆ್ಯಕ್ಟಿಂಗ್ಲ ಇರ್ನ ಡೈಲಾಗ್ ಡೆಲಿವರಿ ಸ್ಟೈಲ್ ಸಾಲಿಡ್ ಉಂಡು. ಇರ್ನ ನಾಟಕ ಮಲ್ತೊಂದಲ್ಲರ ಅಂದ್ ಓ ಟಿ ಮಾಡೋಲ್ಲರ ಏನು ಸುಮನಸ ಕೊಡೋರು ಅಂಚ ಅಂಚ ಪ್ರಾಡಕ್ಟ್ ಅಂಚ ಸುಮನಸದ ಪ್ರಾಡಕ್ಟ್ ಅಂಚ. ಸರಿ ಎಡ್ಡೆ ಮಲ್ದಾರೆ ಅರ್ನೆಲ್ಲ ಶೋಕ್ ಮಲ್ದಾರೆ. ಇನ್ಸ್ಪೆಕ್ಟ್ರಿಗೆ ಒಂಚೂರು ಪಂಡ್ರೆ ಉಂಡು. ಮಗಲ್ ಎಡ್ಡೆ ಮಲ್ದಾರೆ. ಅಪ್ಪೆ ಅಂತೂ ಸೂಪರ್ ಇನ್ವಾಲ್ವ್ಮೆಂಟ್. ಅಪ್ಪೆ ಒಂಜಿ ಮೂಜಿ ಕಡೆಟ್ ಮೇಯ್ ಪನ್ಪರು ಅವೇನು ಮೈಯಿಂದೆ ಪನ್ಪರು ಇರು ಪೂರೆಲ್ಲ ಮಲ್ಪನ ತಪ್ಪು ದಯ ಮಲ್ತದು ಮೇಯಿಂದೆ ಪನ್ಲ ಅವೇನು ಮೈ ಮಲ್ಪೋಚ್ ಅಮ್ಮ ಗೊತ್ತಾಂಡೆ ಮೇಯ್ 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 ಒಂದು ಮೇಯ್ ಮುಟ್ಟು ಇರ್ ಮೈ ಪನ್ಪ ಮೈಯಿಂದೆ ಪನ್ತಾರೆ ಮೈ ಬಣ್ಣ ಕಣ್ಣು ಬಣ್ಣ ಕಾಜಲ್ ಪೂರ ಟೀಮ್ದಾಕುಲ್ಲ ಒಂಜಿ ತಪ್ಪು ಮಲ್ಪೇರು ಮೈಯಿಂದೆ ಪನ್ಪೇರು ಒಂಜಾವು ಬೊಕ್ಕ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಕೆಲವು ಕಡೆ ಎಡ್ಡೆ ಒಯ್ದುಂಡು. ಒಂಜಿ ಇನ್ಸ್ಪೆಕ್ಟರ್ ಎಂಟ್ರಿ ಆಪಿನ ಹಿಡಿದು ರ್ಯಾಶ್ ಪೋಪ್ ಉಂಟುಲೆ ಇರು ಆರ್ಲ ಪಾತೆರ್ನಾಗ ರ್ಯಾಶ್ ಪೋಪ್ ಉಂಟೆ. ರ್ಯಾಶ್ ಪೋಪಿನ ಅಡ್ಡೆ ಮುಟ್ಟ ಡೈಲಾಗ್ ಡೆಲಿವರಿ ಸಾಲಿಡ್ ಇತ್ತುಂಡು. ಅಲ್ಪಡ್ದು ಬೊಕ್ಕ ಒಂಚೂರು ಓಲ್ಡ್ ಪ್ಯಾಟರ್ನ್ಗೆ ಪೋಂಡು ಅಲ್ಪಡ್ದು ಬೊಕ್ಕ ಓಲ್ಡ್ ಪ್ಯಾಟರ್ನ್ಗೆ ಪೋಂಡು ಇನ್ಸ್ಪೆಕ್ಟರ್ ಬತ್ತಿಬಕ್ಕ ಇರ್ನ ಡೆಲಿವರಿ ಸ್ಟೈಲ್ನೇ ಅರೆಗೆ ಮಲ್ಪಾಲೆ ಏರೆಗೆ ಇನ್ಸ್ಪೆಕ್ಟ್ರಿಗೆ ಅರ್ನ ಡೆಲಿವರಿ ಸ್ಟೈಲ್ ನಿಕ್ಲೆಗೆ ಮ್ಯಾಚ್ ಆಪುಜವು ಅವು ಬೇತೇನೆ ಸ್ಟೈಲ್ ಉಂಡು. ಸಾರಿ ಒಂಚೂರು ಕರೆಕ್ಷನ್ ಮಲ್ತಲ್ಲ ನೆಕ್ಸ್ಟ್ ಅದ ಉದಾಹರಣೆ ಈ ರೀತಿ ಈ ವ್ಯಸನ ಮುಕ್ತ ಸಮಾಜ ನಮ್ಮ ಮಾತೆಲ್ಲ ಹೋರಾಟ ಮಲ್ಪೋಡು ಬೊಚ್ಚವು ನಾರ್ಮಲ್ ಅದೇ ಈರು ಕೊರ್ತಿನ ಸ್ಟೈಲ್ ಡೇ ಕೊರಿಯರ್ ಅವು ನನ್ನಲ್ಲ ಪೂರ್ಲಾತು ಆ ಗ್ಯಾಪ್ ಮಾತ್ರ ಒಂಚೂರು ಪ್ಯಾಟರ್ನ್ ಚೇಂಜ್ ಆಂಡವು ಅಲ್ಪ ಮಾತ್ರ. ನಿಕ್ಕುಲ್ ಪಾತಿರ್ನ ಪೂರ ಪರ್ಫೆಕ್ಟ್ ಡೆಲಿವರಿ ಪರ್ಫೆಕ್ಟ್ ಸ್ಟೈಲ್ ಇತ್ತಂಡು ಎಡ್ಡೆ ಮೆಸೇಜ್ ಇತ್ತಂಡು. ಗುಡ್ ಲಕ್. ಸಲ್ಮೇಲೋ ಅಣ್ಣ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ರು. ನಮಸ್ಕಾರ. ಉಡುಪಿದು ಆ ದೂರಡ್ದು ಬೈದರು ವೆಲ್ಕಮ್ ನಿಕ್ಲೆ ಎಡ್ಡೆ ಕಲಾವಿದರು ಉಡುಪಿದ ಎಡ್ಡೆ ಕಲಾವಿದರು ನಿಕ್ಲು ವಿಜಯರು ಪನ್ಲೇಕನೆ ಒಂಜಿ ಡೈಲಾಗ್ದ ಮಿತಿ ಯಾನು ಅವೇನೆ ಪನ್ನಿ ಎಡೆಡ್ಡೆ ಡೈಲಾಗ್ ಎಡೆಡ್ಡೆ ವಿಷಯ ಇರು ಮಣ್ಣನೆ ಮಲ್ದಿನ ಅವು ಅಪ್ಪೆ ಬಕ್ಕ ಇರು ನೂತನ್ ಕುಮಾರ್ ಇರು ಪಾತೆರ್ ದಿನ ಆ ಸಂಭಾಷಣೆ ಉಂಡತೆ ಅವು ಭಾರಿ ಎಡ್ಡೆ ಮನಸ್ಸಿಗೆ ನಾಟ್ನಂಚಿನ ಸಂಭಾಷಣೆ ಲಾಯ್ಕ್ ಬರೀತಾರೆ ಎಡ್ಡೆ ಬರೀತಾರೆ. ಬೊಕ್ಕ ಹೀರೋಯಿನ್ ಇರ್ಲ ದಾಲ ಓವರ್ ಆತುಜಿ ಏತ್ ಬೋಡ ಇರ್ನ ಪಾತ್ರಗೂ ತಕ್ಕ ಇರ್ಲ ಮಲ್ದಾರ ಅವ್ರ ಅಮ್ಮನ ಪಾತ್ರಧಾರಿಲ ಅಂಚಿನ ಅವ್ರನ್ನ ಬೇನೇನು ಭಾರಿ ಶೋಕ್ ಬಂದು ಮಲ್ದಾರ. ಬಟ್ ಡ್ರಗ್ಸ್ದ ಬಗ್ಗೆ ಒಂಜಿ ಎಡ್ಡೆ ಸಂದೇಶವು ಇತ್ತೆ ನಡಪನಂಚಿನ ವಿಷಯನೂ ಪತ್ತೊಂದು ಬೈದಾರು ಆಪಿನ ಘಟನೆಲು ಅವೇ ವಿಜಯರ್ ಪನ್ಲೆಕನೆ ಸಂಭಾಷಣೆ ನಮ್ಮ ಓಲು ಒತ್ತೊಡ ಓಲು ಐನು ಅವೇ ಡೈಲಾಗನು ಮೆಲ್ಲ ಪಂಡಲ ಭಾರಿ ಪೊರ್ಲಾಪನು ಒಂಚೂರು ಡ್ರಾಮ್ಯಾಟಿಕ್ ಆವಂದೆ ನಾಟಕೀಯ ಆವಂದೆ ಒಂಚೂರು ಓಲ್ಡ್ ಪ್ಯಾಟರ್ನ್ಗೆ ಒಂಚೂರು ತಿರ್ಗಣ್ಣು ಲಾಸ್ಟಿಗೆ ಅವೇನು ಒಂಚೂರು ಕಂಟ್ರೋಲ್ ಮಲ್ಪಲಿ ನನ್ನ ಕಂಟ್ರೋಲ್ ಮಲ್ಪಲಿ ನಿಕ್ಕೊಂಡ ಸಾಧ್ಯತೆ ಉಂಟು ಎಡ್ಡೆ ಉಚ್ಚಾರ ಉಂಡು ಬೊಕ್ಕ ಪಾತೆರ್ನ ನೀಟ್ನೆಸ್ ಉಂಡು
ಒಂಜಿ ಕಲಾವಿದೆ ಎಂಚಲ ನಿಕ್ಲೇನು ಬೆಂಡು ಮಲ್ಪೊಲಿ ಆತು ಎಡ್ಡೆ ಕಲಾವಿದೆ ನಿಕ್ಲೆ ಬಟ್ ಎಡ್ಡೆ ಅದು ಓವರಾಲ್ ನಿಕ್ಲನ ಕಾನ್ಸೆಪ್ಟ್ ಎಡ್ಡೆಂಡು ಬಟ್ ಕಲಾವಿದರು ಎಡ್ಡೆ ಕಲಾವಿದರು ಒಂಚೂರು ವೇರಿಯೇಷನ್ ಮಾತು ಒಂಚೂರು ಕರೆಕ್ಟ್ ತಿದ್ದುಂಡಾರಂಡ ನಿಕಲು ಅದ್ಭುತ ಉಡುಪಿದ ಅದ್ಭುತ ಕಲಾವಿದರು ಎಡ್ಡೆ ಕಲಾವಿದರು ಆಲ್ ದ ಬೆಸ್ಟ್ ಸೊಲ್ಮೇಲು ತಿಮ್ಮಪ್ಪ ಕುಲಾಲ್ರು ಮಾತೆರೆಗ್ಲ ನಮಸ್ಕಾರ ವಿಮರ್ಶೆ ಮನ್ಪುನತ್ ಮಲ್ಲ ಜನ ಏನತ್ತು 2 ಜನ ಪಂಡ ದಾಂಡ್ ಅಕ್ಲೆದುರು ಏನು ಪಾತೆರೇನೆ ಇಜ್ಜಿ ಆಂಡಲ ಒಂಜಿ ಕಲಾವಿದ ಅದು ಪಣಂದುಲ್ಲೆ ಎಡ್ಡೆ ಆತನು ಮಾತೆರ್ನಲ್ಲ ಎಡ್ಡೆ ಆತನು ನೂತನ್ ಕುಮಾರ್ ನಂತೂ ನೂತನ್ ಕುಮಾರ್ ಅತೆ ಹಾಂ ಭಾರಿ ಖುಷಿ ಅನ್ ಡೈಲಾಗ್ ಡೆಲಿವರಿ ಪೂರ ಏನಪ್ಪ ಮಸ್ತ್ ನೀಟ್ ತೂ ಅಂತೆ ಭಾರಿ ಖುಷಿ ಅಂತ ಮಾತೆರೆಗ್ಲ ಎಡ್ಡೆ ವಾರ್ಡ್ ಆಲ್ ದ ಬೆಸ್ಟ್ ಸೊಲ್ಮೇಲಣ್ಣ ಇರ್ನ ಎಂಕು ಖುಷಿ ಕೊಡ್ತೀನಿ ಒಂಜಿ ಸಂಭಾಷಣೆ ಬಹುಶಃ ಪುದರ್ದೀತಿಜಿ ತಪ್ಪೋಡು ಒಂಜೇ ಪೆಟ್ಟು ಕೊಟ್ಟ ಯಾನ್ 10 ವರ್ಷ ಜೈಲ್ದಲೈ ಅತ್ತಿಗೆ ನೆನಪಿನ ಅವನೊಂಜಿ ಪನಲಿ ರಾತ್ರಿ ಅಂದಿಜ್ಜಿ ಪಗೆಲಂದಿಜ್ಜಿ ನನ್ನ ಮೈಕ ದರ್ಪಿ ರಂಜಿನಿ ಶಿವರಂಜಿನಿ ನಂಜಲು ಯಮನಂಜಲು ಏರಣ್ಣ ಬರ್ಕತಾಯಿರ ಬಿಡಯಲು ಯಾನೇರು ಗೊತ್ತುಂಡ ಎಲ್ಲ ಒಂಜೇ ಕಾಲೇಜಲ್ಲಿ ಕಲ್ತಂತ ಒಂಜೇ ಕಾಲೇಜಲ್ಲಿ ಬಂಡ ಒಂಜಿ ಕ್ಲಾಸ್ ಹಿಡಿತ ಇನ್ನೇನು ದಾತ ನಾವು ಹೊಡಿತು ನಾನು ಈ ಸ್ಥಿತಿ ಕಂತು ಬಾಡ್ಯಾಲ್ ಬರ್ಬಾತ್ ಮಲ್ತು ಬಾಡ್ಯಾಲ್ ನಮಸ್ಕಾರ ಅವು ಬತ್ತಿಜಿ ಒಂಜೇ ಪೆಟ್ಟು ಏನ ಅನ್ನಗಲ ಇಂಚೆನೆ ದಿನೋಲ ಹಿಂಸೆ ಚಿತ್ರಹಿಂಸೆ ಕೊರಂತಾಲು ಒಂದಿನ ತುಯ್ಯೆ 2 ದಿನ ತುಯ್ಯೆ 3 ದಿನ ತುಯ್ಯೆ 4 ದಿನ ಒಂಜೇ ಪೆಟ್ಟು ಕೊಟ್ಟಯ್ಯಾನ್ 10 ವರ್ಷ ಜೈಲ್ದ ಉಲೈ ಪಿರಂಗಿ ಜೈಲ್ಗೆ ಬರೋ ಮನಸ್ಸು ಇಜ್ಜಿ ನೋಡಪ್ಪುಲೈ ಒಂದು ಬಹುಶಃ ದೇವರು ಕೊಡ್ತೀನಿ ಅಂಜು ವರ ಈ ಸ್ವರ ಸೋಲ್ಮೇಲು 3 ಜನ ತೀರ್ಪುಗಾರರೆಗ್ಲ ಭಿನ್ನದಿ ಹಿಡುಕುದಿನ ಚಿತ್ತಿನ ವಿಶೇಷವಾದ ತಿಮ್ಮಪ್ಪ ಕುಲಾಲ್ರೆಗ್ಲ ಅಭಿನಮಲ್ದಿನೇ ಕಲಾವಿದರೆಗ್ಲ ತುಯಿನ ನಿಕಲೆಗ್ಲ ನಮ್ಮ ಪ್ರಾಯೋಜಕರೆಗ್ಲ ಮಾತೆರೆಗ್ಲ ಒಂಜೇ ಪಾತ್ರೆ ಸೋಲ್ಮೇಲ್ ಬನ್ನೊಂದು ದಿನಿತೆಯ ಗೆಡ್ದಾಗಪ್ಪ ಸೋಲ್ಮೇಲ್ ಈ ಲೇಸದ ಮಾಮಲ್ಲ ಪ್ರಾಯೋಜಕರು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಲೇಸಿಗೆ ಬಲದಿಂದ